ಮಾತೆರಿಗ್ಲ ಸೊಲ್ಮೆಲು ತುಳುವೆರೆ ಕೈರುಚಿ ಚಾನೆಲ್ಗ್ ಮಾತೆರಿಗ್ಲ ಮೋಕೆಡೆದುಕೊನೊಂತು ಯಾನ್ ನಿಕಲ್ನ ತುಳುವೆರೆ ಕೈರುಚಿ ಅಶ್ವಿನಿ. ಮಾತೆರ್ಲ ಎಂಚೊಲ್ಲರು? ಯಾನ್ ಹುಷಾರುಲ್ಲೆ, ನಿಕುಲ ಮಾತೆರ್ಲ ಹುಷಾರುಲ್ಲರ್ ಪಂದ್ ಎನ್ನುವೆ. ಇನಿತ ರೆಸಿಪಿ ದಾದ ಪಂಡ, ಇನಿ ನಮ್ಮ ತುಳುನಾಡುದೊಡತೆ ಒಂಜಿ ಫೇಮಸ್ ಅತ್ತಂಡ ದುಂಬುದ ರೆಸಿಪಿ ಪಂದ್ ಪನೊಲಿ. ಆಂಡಲ ಮಾತೆರೆಗ್ಲ ಇಷ್ಟ ಆಪಿನಂಚಿತ್ತಿನ ಒಂಜಿ ನುಂಗೆಲ್ದ ಚಟ್ನಿ ಬೊಕ್ಕ ಬೆಚ್ಚ ಬೆಚ್ಚ ಗಂಜಿ ಮಲ್ಪುಗ ಪಂದ್. ಈ ಬೆಚ್ಚ ಬೆಚ್ಚ ಗಂಜಿಲ ನುಂಗೆಲ್ದ ಚಟ್ನಿದ ರುಚಿಲ ನಮ್ಮ ತುಳುವೆರೆಗತ್ತಂದೆ ಬಕೇರೆ ಗೊತ್ತಿಪ್ಪು ಅದೇ. ನುಂಗೆಲ್ದ ಚಟ್ನಿನ ರಡ್ಡ್ ವಿಧಾನಡ್ ಮಲ್ಪುವೆರ್. ಒಂಜಿ ಮಸ್ತ್ ಟೈಮ್ ದೀಪಿನಂಚಿನ ನುಂಗೆಲ್ ಚಟ್ನಿ ಮಲ್ಪುವೆರ್. ಆಂಡ ಇನಿ ಯಾನ್ ನಮ್ಮ ಚಾನೆಲ್ ಬೇಗನೆ ಮಲ್ಪುನಂಚಿತ್ತಿನ ಒಂಜಿ ನುಂಗೆಲ್ದ ಚಟ್ನಿ ಮಲ್ಪುವೆ. ಮಸ್ತ್ ಸುಲಭ ಉಂಡು, ಅಂಚನೆ ಮಸ್ತ್ ಬೇಗಲ ಆಪುಂಡು ನುಂಗೆಲ್ದ ಚಟ್ನಿ. ಮಸ್ತ್ ರುಚಿ ಅಂತೂ ಪಣರ್ನೆ ಇಜ್ಜಿ. ಇತ್ತೆ ನಮ್ಮ ನುಂಗೆಲ್ದ ಚಟ್ನಿ ಮಲ್ಪುಗ ಬಲಿ. ಇತ್ತೆ ನುಂಗೆಲ್ದ ಚಟ್ನಿ ಮಲ್ಪುನಗ ಐಕೊಂಜಿ ಗಂಜಿ ಮಲ್ಪುಗ ಪಂದ್. ಇತ್ತೆ ನಮ್ಮ ನುಂಗೆಲ್ದ ಚಟ್ನಿ ಮಲ್ತೊಂದುಲ್ಲ, ಐದು ಒಂಜಿ ಗಂಜಿ ಗರಿ ಪಾಡ್ಗ ಪಂದ್. ಮಸ್ತ್ ಎಡ್ಡೆ ಆಪುಂಡು ನುಂಗೆಲ್ದ ಚಟ್ನಿಲ ಗಂಜಿಲ ಮಸ್ತ್ ಎಡ್ಡೆ ಆಪುಂಡು. ತುಳುನಾಡು ನುಂಗೆಲ್ ಚಟ್ನಿ ಬೊಕ್ಕ ಗಂಜಿದ ರುಚಿ ಗೊತ್ತಿಜ್ಜದಿನಕುಲು ಏರ್ಲ ಇಜ್ಜೇರ್ ಪಂದ್ಯ ನೆನ್ವೆ. ನೆತ್ತೆದುರು ಓ ಬಿರಿಯಾನಿಲ ಇಜ್ಜಿ, ದಾತ ಕೋರಿದ ಕಜಿಪುಲ ಇಜ್ಜಿ, ಆತ ಎಡ್ಡೆ ಆಪುಂಡು. ಇತ್ತೆ ನುಪ್ಪುಗು ನೀರ್ ದೀತೆ, ನೀರ್ಲ ಬೆಚ್ಚ ಆಂಡಿತ್ತೆ ಕೊದ್ದಿಯೊಂದುಂಟು. ನಮ್ಮ ಇತ್ತೆ ನುಪ್ಪು ಗರಿ ಪಾಡ್ಗ, ನೀರು ಕೊದ್ದಿಯೊಂದುಂಟು. ಇತ್ತೆ ಕೆಲವು ಜನ ಎನ್ನಿರ್ ನುಂಗೇಲ್ ಚಟ್ನಿ ಮಲ್ಪರೆ ಬಾರಿ ಕಷ್ಟ ಉಂಡ, ಎರೆ ಗೊತ್ತಿಜ್ಜಿ ಪಂಡದು. ಅಂದ್ ನುಂಗೇಲ್ ಚಟ್ನಿ ಮಲ್ಪರೆ ಮಸ್ತ್ ಸುಲಭ. ಆಂಡ ಏರನಲ ಪೊಸತ್ ಕಲ್ಪನಕುಲು ಉಪ್ಪುತ್ತೆ, ಅಕ್ಲೆಗ್ ಹೆಲ್ಪ್ ಅವ ಪಂದ್ ಯಾನ್ ಎನ್ನುವೆ. ಬೊಕ್ಕದಾದ ಪಂಡ ನಮ್ಮ ತುಳುವೆರೆ ಕೈರುಚಿ ಚಾನೆಲ್ ನುಂಗೇಲ್ದ ಚಟ್ನಿ ಜಿಡ ಎಂಚತೆ. ಇತ್ತೆ ಯಾನ್ ನುಂಗೇಲ್ ಚಟ್ನಿ ಮಲ್ಪರೆ ದಾದ ಪೂರ ಬೋಡು ಪೂರ ರೆಡಿ ಮಲ್ದಿತ್ತೆ, ನಿಕ್ಲೆಗ್ ಒರ ಪನ್ಪೆ ಯಾನ್ ಬಲಿ. ಇನಿ ಯಾನ್ ಬಂಗುಡದ ಮಲ್ತೊಂದುಲ್ಲೆ. ನಿಕುಲು ಓಲಗೆ ತೊನೊಲಿ ನುಂಗೇಲ್, ನಿಕ್ಲೆ ಕೊಲ್ಲತರುಲಗೆ ತೊನೊಲಿ, ಕಲ್ಲೂರ್ಲಗೆ ತೊನೊಲಿ, ಓಲಗೆ ತೊನೊಲಿ, ನಿಕ್ಲೆಗ್ ಇಷ್ಟ ಇತ್ತಿನ ನುಂಗೇಲ್ ಪಾಡ್ಲೆ. ಯಾನ್ ಇನಿ ಬಂಗುಡಗೆ ತೊಂದುಲ್ಲೆ. ಈತೆತ ಚಟ್ನಿ ಮಲ್ತೊಂದು ಇಜ್ಜಿ, ಯಾನ್ ನಿಕ್ಲೆ ತೋಜಾರೆಗೋಸ್ಕರ ದೀತೀನಿ. ಯಾನ್ ಮಸ್ತ್ ಫ್ರೆಶ್ ಉಂಡು ತುಲಿ ನುಂಗೇಲ್. ಬಕ್ಕ ಯಾನ್ ಮೂಲೊಂಜಿ ಒಂಜಿ ಗಡಿತಾತ್ ತಾರೈಗೆ ತೊಂದೆ, ಅಂಚೆ ನೆಕ್ಕೊಂಜಿ 5 ಮುಂಚಿಗೆ ತೊಂದೆ. ಜಾಸ್ತಿ ಮುಂಚಿ ಬೋರ್ಡ್ ಪಂದಾಲ ಇಜ್ಜಿ ನೆಕ್. ಅಂಚೆನೆ ಚೂರು ಮಂಜಲ್, ಒಂಜಿ ರಡ್ಡು ಮೂಜೆಸಲು ಬೆಳ್ಳುಳ್ಳಿ, ಒಂಜಿ ಚೂರು ಒಂಜಿ ಚಿಮಟೆ ದಾತಿಯಾನ ದಾಸೆಮಿಗೆ ತೊಂದೆ. ಅಂಚೆನೆ ಒಂಜಿ ಚೂರು ಕಲ್ಲುಪ್ಪುಗೆ ತೊಂದೆ. ನುಂಗೆಲ್ಡು ಉಪ್ಪು ಉಪ್ಪುಡು, ಆಂಡ ಚೂರು ಅರೆ ಕಡೆನಗ ಪಾಡ್ರೆ ಪಂದಾತೆ. ಬೊಕ್ಕ ಒಂಜಿ ಎಲ್ಯ ತುಂಡು ಪುಳಿಗೆ ತೊಂದೆ ತುಲೆ, ಒಂಜಿ ಎಲ್ಯ ತುಂಡು ಪುಳಿ. ಈತೆ ಇತ್ತಂಡಾಂಡ್ ಈತ ನಮ್ಮ ಅಂದಿನ ಮಸಾಲ ಕಡೆಕ ದಾಲ ಪೊತ್ಪರೆ ಪೂರ ದಾಲೇಜಿ ನುಂಗೆಲ್ ಚಟ್ನಿ ಮಲ್ಪುನಗ. ಇತ್ತೆ ನಮ್ಮ ಕಡೆಕ ನೆಕ್ ಮುಂಚಿ ಬೆಳ್ಳುಳ್ಳಿ ಸಾಸೆಮಿ ಅಂಚನೆ ಪುಳಿ ಮಂಜಲ್ ಪೂರ ಪಾಡ್ದು ನಮ್ಮ ಕಡೆಕ ಐಕ್ ಒಂಚೂರು ನಮ್ಮ ನೀರು ಪಾಡ್ಗ. ಜಾಸ್ತಿ ನೀರು ಪಾಡೊಡ್ಚಿ, ಚೂರು ನೀರು ಪಾಡ್ದು ಫಸ್ಟ್ ಈತೆನೆ ಕಡೆಲೆ ತಾರೈ ನಮ್ಮ ಬೊಕ್ಕ ಪಾಡ್ಗ. ನುಂಗೇಲ್ ಕಾಯದ ಚಿ ನನ ಕಾಯ ಅವಡು ದಯಪಂಡ ನುಪ್ಪು ಬೀಟಿನ ದಿಕ್ಕೇಳು ಗೆಂಡ ಪಡುತ್ತೆ. ಗೆಂಡುಡೆ ನುಂಗೇಲ್ ಕಾಯಾಗ ಮಸ್ತ್ ಲಾಯ್ಕ ಆಪುಂಡು. ನಿಕ್ಲೆ ಗೆಂಡ ಇಜ್ಜಿಡೊಡತಿ ತವಡ್ ಪೂರ ಕೈಪೊಲಿ ಅಂಚ ದಾಲ ಇಜ್ಜಿ. ಅಂಡ ಗೆಂಡ ನಮ್ಮ ನುಂಗೇಲ್ ಕಾಯ್ತನ ಮಸ್ತ್ ಎಡ್ಡೆ ಪರಿಮಳ ಒಂಜಿ. ಮುರಳಿ ನಮ್ಮ ಮಟನ್ the video ಪಾದಿತ್ತ, ಮಟನ್ ಗ್ರೇವಿ ಮಲ್ಪುನ. ಮಸ್ತ್ ಎಡ್ಡೆ ರೆಸ್ಪಾನ್ಸ್ ನಿಕುಲ್ ಕೊಡ್ತಾರೆ, ಮಸ್ತ್ ಖುಷಿ ಆಡ್. ನಿಕುಲ್ ಎಡ್ಡೆ ಕಮೆಂಟ್ಸ್ ಬರ್ಬೋದು, ಮಸ್ತ್ ಖುಷಿ ಆಡ್. ಇನಿತ ವಿಡಿಯೋ ನಿಕುಲು ಮಾಮೂನ್ ಕೇನಾರ, ಮಾಮು ಓಲರ್ ಪಂದ್ ಪನೊಂದು ಇತ್ತಾರೆ. ವಿಡಿಯೋಡು ಮಾಮು ಇತ್ತನೇ ಒಂಜಿ ಕಳೆ ಪಂದ್ ಮಸ್ತ್ ಖುಷಿ ಆಡ್. ಇನಿ ಮಾಮು ಬೈಜಿ ದಯಪಡ ಒಂಚೂರು ಹುಷಾರಿಜ್ಜಿ. ನೆಕ್ಸ್ಟ್ ವಿಡಿಯೋಡು ಮಾಮು ಬರ್ಪೇರು. ಇತ್ತೊಂದು ಮುಂಚಿ ಪೂರ ಲಾಯಕಡ್ ಸಣ್ಣ ಆಡ್ ನಕ್ಕಿತ ನಮ್ಮ ತಾರ ಇಲ್ಲ ಪಾಡೋರ್ಗ ತುಲಿ. ಒಂದು ಮುಂಚಿ ಲಾಯಕಡಿ ಈತ ಸಣ್ಣ ತುಲಿ, ಇಂಚ ಲಾಯಕ ಸಣ್ಣ ಆಯ್ಬೇಕು. ನನ್ನ ನೆಕ್ ತಾರಾಯಿ ಪಾಡೋಲಿ. ಒಂದ್ ತಾರೆ ಪುಣ್ ಸಣ್ಣ ಮಾಡ್ತದೆ ಮುಂಚಿ ಸಾಮಾನು. ಬಕ್ಕ ತಾರಾಯಿ ಪಾದ ಕಡೆ ಉಂಡತಿ ಲಾಯಕ ಪೊಡಿ ಪೊಡಿ ಆಪುಂಡು ಐಕೋಸ್ಕರ. ನುಂಗೆಲ್ಡೆ ಉಪ್ಪು ಉಪ್ಪುಂಡು. ಯಾನ್ ಚೂರು ಚಟ್ನಿ ಕಡೆನಾಗ ಉಪ್ಪು ಪಾಡೊಂದುಲ್ಲೆ, ಚೂರು ಪಾಡೊಂದುಲ್ಲೆ. ಬಕ್ಕ ನುಂಗೆಲ್ಡೆ ಉಪ್ಪುಂಡತಿ. ನನ ಯಾನೆಕ್ ನೀರು ಪಾಡೊಂದು ಇಂಚನೆ ಕಡೆ ಒಂದುಲ್ಲೆ. ಕೆಲವೇ ನುಂಗೆಲ್ ಚಟ್ನಿ ಮಲ್ಪುನಾಗ ಐಕ್ ನೀರುಳ್ಳಿ ಪೂರ ಪಾಡುವೆರು. ನಿಕ್ಲೆ ಬೋಡಿತ್ತನ ಪಾಡುವರು. ಯಾನಿನಿ ಮಸ್ತ್ ಸಿಂಪಲ್ ಆದ್ ಮಲ್ತೊಂದುಲ್ಲೆ. ಜೀರಿಗೆ ಇಂಚ ಮಾತ ಪಾಡುವೆರು. ಅವು ಪೂರ ದಾಲ ಬೋರ್ಡ್ ಪಂದ್ ಇಜ್ಜಿ, ಬೋರ್ಡ್ ಇತ್ತನ ಪಾಡ್ಲೆ. ಇಂಚ ಸಿಂಪಲ್ ಆದ್ ಮಲ್ತುಲೆ, ಮಸ್ತ್ ಎಡ್ಡೆ ಆಪುಂಡು. ಎನ್ನ ಕೈ ಕೊಂತ ತಾಗದಳು ದಾದಾ ತಿನ್ ಪಂದ್ ನಿಕುಲು ಕಮೆಂಟ್ ಕೇನ್ವರ್ ಪಂದ್ ಫಸ್ಟ್ ಡೇ ಪನೋದುಲ್ಲೆ ದಾಲೆ ಜೌಮನಂತೆ ತಿಂಡಿ ಕೈಪುನಾಗ ಒಂದು ಬೆಚ್ಚ ಎಣ್ಣೆ ದಾಟುದೀನಿ ಅಂಚ ಅವು ಅಟಿಲ್ ಕೊನಿಡ್ ಪೂರ ಪೂರ ಮಾತ್ರೆಗಳ ಇತ್ತಿನೈತಿ ನಿಕುಲು ಕೇನ್ವರ್ ಪಂಡದು ಪಂಡಿನ ಅತಿ ಏರ್ ಅಟಿಲ್ ಮಲ್ಪುರಕ್ಲೆ ಗೊತ್ತಿಪ್ಪು ದಾದನ್ನೆಲ್ಲ ಬೆಚ್ಚ ಪೂರ ತಾಗೊಂತ ಇಪ್ಪುದು ತುಲೆ ಈ ತಾಂಡ ಯಾವುದು ರೆಡಿ ಆಡು ಒಯ್ಕ್ ಕಡೆದ ಬಂಗಾಡಲ ಚಟ್ನಿ ಕಡೆದ ದಾಲ ಬಂಗ ಇಜ್ಜಿ ಕಲ್ಲಿಡ್ ಕಡೆನಾಗ ಬೇಗ ಆಪುಂಡು ಕಡೆದು ಜಾಸ್ತಿ ಅಲ್ಲ ಸಣ್ಣ ಓಡ್ ಪಂದು ಇಜ್ಜಿ ಯಾರಿತ್ತ ಲಾಯಕಡ್ ಕಲ್ಲನ್ನು ಪೂಜಿದು ಅರೆಪು ಗೆತ್ತೊನ್ವೆ ಕಲ್ಲು ದೆಕ್ಕಿನ ನೀರು ಪೂರ ದಾಲ ಬೊಡ್ಚಿ ನಮಕ್ ಚಟ್ನಿಗೆ ಐಕ್ ಲಾಯಕಡ್ ಫಸ್ಟಿಗೆ ನಮ್ಮ ಅರೆಪುನ್ ಪೂಜಿದು ಗೆತ್ತ ನೋಡು ಚಟ್ನಿಗೆ ನವ್ವೆ ಫಸ್ಟಿಗೆ ನಮ್ಮ ಮುಂಚಿ ಸಣ್ಣ ಮಲ್ಪುನಾಗ ನೀರು ಪಾಡ್ದೈತೆ ಒಂತೆ ಆತೆ ನೀರು ಪಾದಿನ ಬಕ್ಕ ನೀರೇ ಪಾಡ್ದಿಜಿ ಪಾಡ್ರೆ ಬಲ್ಲಿ ಬಕ್ಕ ತಾರಾಯಿ ಪಾಡಿಬೇಕಲ್ಲ ಪಾಡ್ರೆ ಬಲ್ಲಿ ಅಂಚನೆ ಕಡೆ ಒಟ್ಟು ಲಾಯ್ಕ ಹಾಪುಂಡು ಪೊಡಿ ಪೊಡಿ ಅದು ಚಟ್ನಿ ಕಡೆದು ರೆಡಿ ಆಂಡ್ ಆಂಡನೆಕ್ಕಿತ್ತೆ ನುಂಗೇಲ್ ಒಂಜಿ ಕಾಯವನ ಬಾಕಿ ಉಂಡು ಗಂಜಿಲ ಬೆಯ್ಯಿ ಒಂದುಂಡು ಗಂಜಿ ಬೇಯ್ತುಂಡು ಇತ್ತೆ ನಮ್ಮ ಗೆಂಡು ಒಂದು ಪೂರ ಪಿದೈ ಒಯ್ತುದುಡತೆ ನುಂಗೇಲ್ ಪೂರ ಪಾಡೋನ್ಗ ನಿಕ್ಲೆಗ್ ಏತು ನುಂಗೇಲ್ ಬೋಡು ಆತ ನುಂಗೇಲ್ ತೂದು ಪಾಡೊನ್ಲೆ ಯಾನೊಂಜಿ ಮೂಲು ಮೂಜಿ ನುಂಗೇಲ್ ಪಾಡೊಂದುಲ್ಲೆ ಅಂಚ ಗೆಂಡ ಪೂರ ಪಿದೈ ಒಯ್ತದು ನುಂಗೇಲನ್ ಪಾಡ್ದು ಐತ ಮೇಲಿಗೆ ಗೆಂಡ ಪಾಡೋನೋಡು ಅದಗ ಪರಿಮಳ ಬರ್ಪುಡತೆ ಅದಗ ನುಂಗೇಲ್ ಕಾಯಿಡ್ ಪಂದರ್ಥ ಮೂಲಿತ್ತೆ ನುಂಗೇಲ್ ಲಾಯ್ಕಡೆ ಕಾಯ್ದಂಡು ಯಾನಿತ ದೆತ್ತೊನ್ವೆ ಎಡ್ಡೆಡ್ ಪರಿಮಳ ಬರೋದುಂಡು ಜಾಗೃತೆ ದೆಪ್ಪುಡು ತೂತಲ್ಪ ಏಪಲ ಜಾಗೃತೆ ಉಪ್ಪುಡು ಯಾನ್ ಪನ್ಪೆ ಅಂಡ ಯಾನ್ಲ ಏಪಲ ಕೇರ್ಲೆಸ್ ಮಲ್ತೊಂದು ಉಪ್ಪೆ ಕೇರ್ಲೆಸ್ ಮಲ್ಪೊಡ್ಚಿ ಏನಲಕ ಏರ್ಲ ಏರ್ ಪೂರ ಗಂಜಿದೊಟ್ಟಿಗೆ ಖಾಲಿ ನುಂಗೇಲ್ ಕಾಯ್ತದ್ದು ವನಸ್ ಮಲ್ದರ್ ಪಂದ್ ಕಮೆಂಟ್ ಮಲ್ತು ಪಲ್ಲೆ ಮೀಂದ ಕಜಿಪಿ ಇಜ್ಜಿಂಡ ತರಕಾರಿ ಕಜಿಪಾಂಡ ಬರಿಟೊಂಜಿ ನುಂಗೇಲ್ ಕಾಯ್ತು ವನಸ್ ಮಂದಿನ ಕುಲು ಏರಾಂಡಲ ಉಲ್ಲರೆ. ಇತ್ತೆ ಎಕಡ್ ನಮ್ಮ ಕಾಯಾಯಿನಂಚಿನ ನುಂಗೇಲ್ ಉಂಡತೆ ಅವೆನ್ ನಮ ಕ್ಲೀನ್ ಮಲ್ಪುಗ ಲಾಯ್ಕಿಡ್ನತ್ತ ಮುಟ್ಟೆ ಪೂರ ದೆತ್ತದ ಐತ ಮೇಲ್ದ ಚೋಲಿ ಪೂರ ದೆತ್ತ ನೋಡು ಲಾಯ್ಕಿಡ್ ಕ್ಲೀನ್ ಆಪುಂಡು ಉಂದು ಪೂರ ದೆತ್ತೊಂದು ದಾಯಿ ಬಕ್ಕ ಒಂಜಿ ನೀರುಡು ಒಂಜಿ ರಡ್ಡ್ ಸರ್ತಿ ಆಂಡಲ ನಮ ಕ್ಲೀನ್ ಲುಂಬೊಡು ದಾಯೆ ಪಂಡ ದಿಕ್ಕೆಲ್ಡ್ ನಮ್ಮ ಕಾಯನಗ ಐತ ಬೊಂಜ ಪೂರ ಆದಿಪ್ಪುಂಡು ಅಂಚೆನೆ ಪಿದೈಡ್ ನುಂಗೇಲನು ನುಂಗವೆರತೆ ಅದಗಲ ಅಂಚೆನೆ ಧೂಳ್ ಪೂರ ಆದಿಪ್ಪುಂಡು ಐಕ್ ನಮ ಒಂಜಿ ರಡ್ಡ್ ಮೂರು ಸರ್ತಿ ನೀರುಡು ಲುಂಬುಂಡತೆ ಲಾಯ್ಕ್ ಕ್ಲೀನ್ ಆಪುಂಡು. ಯಾನೊಂತೆ ಮೂಲು ನುಂಗೇಲ್ ಕಮ್ಮಿಯಾಗೆ ತೊಂದೆ ನಿಕ್ಲೆ ಜಾಸ್ತಿ ಇಷ್ಟ ಇತ್ತಂಡ ಜಾಸ್ತಿ ಪಾಡೋನೊಲಿ ಯಾನೊಂಜಿ ಮೂಜಿ ನುಂಗೇಲಿಗೆ ತೊಂದಿನಿ ದಾಯೆ ಪಂಡ ಯಾನ್ ಒಂತೆನೆ ಮಲ್ತೊಂದುಲ್ಲೆ ತುಲೆಂಚ ಚೋಲಿ ಪೂರ ಲಾಯ್ಕಡ್ ದೆಪ್ಪರೆ ಬರ್ಪುಂಡು ಕಾಯಿ ಬಕ್ಕ ಯಾನಿತ್ತವರ ಕ್ಲೀನ್ ಮಂತದ ಲುಂಬೋನ್ವೆ ಮಸ್ತ್ ಉಪ್ಪು ಇತ್ತಂಡ ಒಂಚೂರು ನೀರಿಡ ದೀಲೆ ಒಂತೆ ಪೊರ್ತು ನುಂಗೇಲ್ ಪೂರ ಜಪ್ತೆ ಯಾನ ಲೈಕ್ ಪಾಡೋನ್ಗ ಮೆಲ್ಲ ಒಂಜಿ ಮಿಕ್ಸ್ ಮಂತ ದೀಲೆ ನಮ್ಮ ನುಂಗೇಲ್ದ ಚಟ್ನಿ ರೆಡಿ ಅಂತುಲಿ ನುಂಗೇಲ್ ಬೋಡಿತ್ತು ನೆಚ್ಚ ಪಾಡೋಲಿ ಇಂಕ್ ಯಾವ ಪಂದ್ಯ ನೀ ತೆಗೆತೊನ್ನಿ ತೂಲೆ ನಮ್ಮ ನುಂಗೇಲ್ದ ಚಟ್ನಿ ರೆಡಿ ಆಂಡ್ ಗಂಜಿ ಲಾಯ್ಕಡ್ ಬೇಯ್ದಡು ಇನಿ ಎಂಕುಲ ಬಟ್ಟಲ್ ಕನರ ನೆನೆಪಿಜ್ಜಿ ಐಕ್ ಇನಿ ಎಂಕುಲು ನೆಟ್ಟೆ ವನಸ್ ಮಲ್ತೊದುಲ್ಲ. ತೂಲೆ ಮೂಲು ನಮ್ಮ ಕಜೆ ಅರಿತ ಗಂಜಿ ಅಂತೂ ರೆಡಿ ಆಂಡ್ ಲಾಯ್ಕಡೆ ಬೇಯ್ದಂಡು ಗಂಜಿ ವನಸು ವಾರೊಡು ವರ ಆಂಡಲ ಉನ್ಲೆ ದಿನೋಲ ಉಂಡುಂಡ ಬೊಕ್ಕಲ ಎಡ್ಡೆ ತೆಲಿ ಏಪಲ ಪರೋಡು ನಮ್ಮ ತೆಲಿ ಮಸ್ತ್ ಎಡ್ಡೆ ನಮ್ಮ ಆರೋಗ್ಯಗ್. ಇತ್ತೆ ನಮ್ಮ ತುಳುವೆರ್ನ ಬಾರಿ ಒಂಜಿ ಇಷ್ಟದ ವನಸ್ ಪಂಡ ತಪ್ಪ ಒಂದು ಬೆಚ್ಚ ಬೆಚ್ಚ ಗಂಜಿಲ ಅಂಚೆನೆ ನುಂಗೆಲ್ದ ಚಟ್ನಿಲ ಇತ್ತ ಗಂಜಿಗೊಂತೆ ರುಚಿಗೆ ತಕ್ಕ ತೂದು ಉಪ್ಪು ಪಾಡೊನ್ಲೆ ನಿಕ್ಲೆ ಬೋಡಿತ್ತಿನ ಒಂಚೂರು ಸೈಡ್ ಉಪ್ಪಡ್ಲ ದಿಯೋನೊಲಿ ಆಂಡ ಎಂಕಿತ್ತೆ ನುಂಗೆಲ್ದ ಚಟ್ನಿ ಉಪ್ಪುನಗ ಉಪ್ಪಡು ಬೊರ್ಚಿ ಒಂಜಿ ಸೈಡ್ ನುಂಗೆಲ್ದ ಚಟ್ನಿ ದೆತ್ತೊಂದು ಅವೇನು ಉನ್ನಗ ಐತ ರುಚಿಯೇ ಬೇತೆ. ನುಂಗೆಲ್ದ ಚಟ್ನಿಲ ಗಂಜಿಲ ತೂನಗ ಅವರ ರಪ ರಪ ಉಂಕ ಪಂದ ಮನಸ ಉಂಡು ಆಂಡ ಜೋರು ಬೆಚ್ಚ ಉಂಡು ಗಂಜಿಲ ಇದೆ ಟೇಸ್ಟ್ ತುಪ್ಪೆ. ಚಟ್ನಿಗಂತೂ ಪಂಡ್ರಜ್ಜಿ ಲಾಯ್ಕುಂಡು ಮಸ್ತ್ ಲಾಯ್ಕುಂಡು ಒಂತೆ ನುಂಗೆಲ್ದ ಚಟ್ನಿ ಗೆತ್ತೊಂದು ಗಂಜಿ ನಿಂಚ ಮಲ್ತದ ಒಂಜಿ ಉನ್ನಗೊಂಡತಿ ಪನರಜ್ಜಿ ಆತು ಶೋಕ ಹಾಕುಂಡು ನೆತ್ತ ಟೇಸ್ಟ್ ನಮ್ಮ ತುಳುವೆರಿಗೆ ಮಾತ್ರ ಇಲ್ಲ ಗೊತ್ತಿಪ್ಪುಂಡು ಏನಾಂಡಲ ನುಂಗೆಲ್ ಚಟ್ನಿ ಮಲ್ಪಂದೆ ದಿನ ಅದಿತ್ತನೆ ಖಂಡಿತ ನಿಕುಲ್ಲ ಮಲ್ಪುಲೆ ಐಕ್ ಗಂಜೆ ಮಲ್ಪುಲೆ ಮಸ್ತ್ ಎಡ್ಡೆ ಆಪುಂಡು ಮಸ್ತ್ ಎಡ್ಡೆ ಆಪುಂಡು. ಈ ಗಂಜಿಲ ನುಂಗೆಲ್ದ ಚಟ್ನಿದಲ ರುಚಿತ ಎದುರು ಒವ್ವೇ ಕೋರಿದ ಕಜಿಪುಲ ಇಜ್ಜಿ ಬಂದು ಹೆಂಗ್ ಕಾಪುಡು ದಾಯೆ ಪಂಡ ಆತ್ ನೆತ್ತ ರುಚಿನ ಒವೆಕ್ಲ ಮೀರಿ ಸೈರ ಸಾಧ್ಯ ಇಜ್ಜಿ ಆತ್ ಎಡ್ಡೆ ರುಚಿ ಇಂದು. ದುಂಬು ಪೂರ ದಾಲ ಮಂಡೆ ವೆಚ್ಚ ಮಂತೊಂದು ಇತ್ತು ಚೇರಿ ಕಜಿಪ್ ದಾದ ಮಲ್ಪ ಬಂದು ಇತ್ತೆ ಮಾತೇನೇನು ಇನಿದಾದ ಕಜಿಪ್ ಅಂದು ಮಾತೇನೆ ಟೆನ್ಷನ್ ದುಂಬು ಪೂರ ಇಂಚೆನೆ ಮೆಜಕಾಯ್ದ ಚಟ್ನಿ ನುಂಗೇಲ್ ಚಟ್ನಿ ಅರ್ತಿಕಾಯ್ದ ಚಟ್ನಿ ಕರಚ್ಚೆ ಗೂಂಜಿ ಇಂಚ ಮಾತ ಚಟ್ನಿ ಓಲ ಇಜ್ಜಿ ದಂಡ ನಾಲ್ ಪುಲ್ತಪುದ ಚಟ್ನಿ, ಕೊಡಿ ಪೂರ ಮುತ್ತುದು ಪೂರ ಮಾತೆತ್ತಲ ಐತಲ ಒಂಜಿ ಚಟ್ನಿ ಮಲ್ತೊಂತೆರ್. ಅವೇ ಅಪಗ ಪೂರ ಆರೋಗ್ಯ ಪೂರ ಮಾತೆರೆಲ ಎಡ್ಡೆ ಇತ್ತುಂಡು. ಇತ್ತೆ ನಮ್ಮ ಕಜಿಪುದ ರೀತಿಯ ಬೇತೆ ಆತುಂಡು. ಅಂಚ ಮಾತೆರೆಲ ಆರೋಗ್ಯದ ಬದಲಾವಣೆ ಆವೊಂದು ಉಪ್ಪುಂಡು. ಇತ್ತೆ ಯಾನ್ ಪಾತೆರೊಂದು ಎನ್ನ ಗಂಜಿ ಚೌಲಿ ಆಪುಂಡು. ಅಂಚ ಯಾನ್ ವನಸ್ ಮನ್ಪುವೆ. ಇನಿತ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತುಂಡ ವಿಡಿಯೋ ಗೊಜ್ಜಿ ಲೈಕ್ ಕೊರೆ ಮದಪೊಡ್ಚಿ. ಅಂಚನೆ ಈ ಚಾನೆಲ್ ಏಲ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದಿತ್ತಾಂಡ ನಮ್ಮ ತುಳುವೆರೆ ಕೈ ರುಚಿ ಚಾನೆಲ್ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೊಕ್ಕ ಪನ್ಲೆ ಕಮೆಂಟ್ ಮಲ್ತುದು ಎಂಚಾಂಡ್ ಪಂದ್. ಆಯ್ನಾತ್ ಜನಕ್ಲೆಗ್ ಶೇರ್ ಮಲ್ತುದು ನಮ್ಮ ತುಳುವೆರೆ ಕೈ ರುಚಿ ಚಾನೆಲ್ ಗೊಂಜಿ ಸಪೋರ್ಟ್ ಮಲ್ಪುಲೆ. ತಿಕ್ಕುಗ ನನೊಂಜಿ ಹೊಸ ರೆಸಿಪಿ ದೊಟ್ಟಿಗೆ ಮಾತೆರಿಗ್ಲ ಉಡಲ್ ದಿಂಚಿನ ಸೊಲ್ಮೆಲು.